ಮಾಡ್ತಿದ್ದೆ. ಹಾಯ್, ಇನ್ನು ಯುಗಾದಿದೊಂದು ಗಮ್ಮತ್ತು. ಯುಗಾದಿ ಗುಂಡತೆ ಒಂದು ನಮ್ಮ ಒಂದು ಪಜ್ಜಿ ಬೀಜ ಒಂಜಿ ಪಾಡ್ನ ಒಂಜಿ ಕ್ರಮ ನಂಗೆ ಮೂಲು ಎಂಕ್ಲೆಗ್ ಮರ ಇಜ್ಜಿ ಆಂಡಲ ಎಂಕ್ಲೆಗ್ ಒಂಜಿ ಕೊರಬುಲ್ ಕರತ್ತು ಕೊಡ್ತಾರೆ ವರ್ಷಲ ಐಕ ತುಲೆ ಪಜ್ಜಿ ಬೀಜ ಚೊಪ್ಪುಡತೆ ಒಂದೇನು ನಮ್ಮ ಕಟ್ ಮಲ್ತದು ಬೊಕ್ಕವೆನ್ ನಮ್ಮ ಕೊತ್ತುದು ಇಂಚ ದೆಪ್ಪುಡು ಅಲ್ಲಿ ಇಂಚ ಒಂದು ಬೀಜ ಪುಡತ ಅವೇನು ಇಂಚ ಕಡ್ಡಿಡು ಇಂಚ ದೆತ್ತದು ಎತ್ತ ಚೋಲಿನ ಪೂರ ದೆಪ್ಪುಡು ನಾನು ದೆತ್ತು ದೀತ ಮೂಲು ಎಲ್ಲ ಈತ ಪೂರ ಮಲ್ತದೀತ ಮುಂದೇನು ನನ್ನ ದೆಕ್ಕದು ಚೂರು ಬೊಕ್ಕ ಪಾಯಸದು ಬೊಕ್ಕ ಮಣೋಲಿಗೆ ಪಾಡ್ರೆ ಮಲ್ಪುಗತ್ತೆ ಚಂಡ ಬಲೆ ಒಣಸುದು ಬಲೆ ಮಾಡ್ತಾರಲ್ಲ. ಇತ್ತ ಯುಗಾದಿಗೆ ದಾದವಂತಂದೆಲ್ಲಾರು ಮೆಗ್ದಿ ಯುಗಾದಿಗೆ ದಾದಕಾಯಿ ತಂದೆಲ್ಲಾರು ಮುಂಚಿದ ಪೋಡಿ ಬೊಕ್ಕ ಬಟಾಟದ ಪೋಡಿ ನನ್ನ ಹಪ್ಪಳ ಕಾಯಿ ಪೋಡು ಹಪ್ಪಳ ಮುಂಚಿ ಸಂಡಿಗೆ ಇಷ್ಟೊಂದು ಹಪ್ಪಳ ಕಾಯ್ಪುಗ ಪಪ್ಪಡ ತುಲೆ ಏತು ಮಲ್ಲ ಪುಣ್ತುಲೆ ಈ ಸರ್ತಿ ಪೊರ್ಬುಲೊಂಜಿ ಪೊಸತ್ತತೆ ಅಂದ ಅಣ್ಣ ವರ್ಷಾಂಪ್ರತಿ ಇರನ್ ಬರ್ರ ಬಂಡಲ್ ಇರ ಬೈಜಾರಿ ಇನ್ನಿತ್ತ ಬರ್ತಾರೆ ಇರಾಗ ಎಂಚ ಮನಸ್ಸು ಖುಷಿ ಆಪುಂಡೆ ಹೌದು ಅನ್ನ ಅದೇ ಹೌದು ಇಂಜರ್ ಅದೇ ಪುದ್ದಾರಿಗೆ ಮತ್ತಂಚೆರೆ ಅಂಜಣ್ಣ ಒಣ ಸ್ವಲ್ಪ ಕತೆ ಅಂದ ವರ್ಷಲ ಒಂಜಿ ಬೀಜಗರಂತ ಕೊರ್ಬುಲತ್ತ ಊಟ ಕೊರ್ಕೊಂಡು ಮತ್ತೆ ಹೇಳ್ಬೋದಾಗಿ ಮತ್ತೆ ಹೇಳುದು ಊಟಕ್ಕೆ ಈಗ ಊಟ ಈಗ ಮಾಡುದು ಬಡಿಸ್ಲಿಕ್ಕೆ ಮತ್ತೆ ಇನ್ನೊಮ್ಮೆ ಹೇಳುದು ಕೂತ್ಕೊ ಅದೇ ಈಗ ಕೂತ್ಕೊ ಬಾ ಇದು ನಿಂದು ಅದಕ್ಕಂದು ಹೊಸ ಡ್ರೆಸ್ಸದ್ದು ಒಂದು ವಿಡಿಯೋ ಇದು ನಮ್ಮ ಯಜಮಾನರಿಗೆ ತಗೊಂಡಂಥ ಡ್ರೆಸ್ ವಿಡಿಯೋಗೂ ನೆಟ್ಟು ಅದು
ಅವು ಇಂಚ ಯುಗಾದಿ ಪರ್ಬದ ಒಂಜಿ ಡ್ರೆಸ್ಲೆನ್ ಪೂರ ನಿಕ್ಲೆ ತೋಜ ಒಂದಲ್ಲ ನನ್ನ ಪಾಡೋಡು ಪಾಡ್ದಿಜ್ಜಿ ಒಂದು ಹಾಲ್ನ ಟಾಪ್ ತಳ್ಕಂತ ಹೋದಿನ ಅದ ನೆಟ್ಟು ನೀಡಿ ಒಂಥರ ಬೇತ ನೀಡಿ ಬರ್ಪುನು ಅಂಚ ಹಾಂ ಪರ್ಬದ ಡ್ರೆಸ್ ಪಾಡ್ದು ರೆಡಿ ಆಮೇಲೆ ಎನ್ನ ಮದ್ಮೈ ಡ್ರೆಸ್ ಪಾಡ್ದು ರೆಡಿ ಆಮೇಲೆ ಇನ್ನಿತ್ತ ಯುಗಾದಿ ಪರ್ಬ ಮುಗೀತ ಸಿಂಪಲ್ ಅದು ಮುಗೀತ ನಿಕ್ಲೆಗೆ ಇಷ್ಟ ಆನಂದೇನುವೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದು ಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂತ ಪನ್ನೊಂದು ಇನ್ನಿತ್ತ ವೀಡಿಯೋನ ಮುಗಿತೊಂದುಲ್ಲ ಎಲ್ಲ ತಿಕ್ಕುವೆ ಬಾಯ್.